ಯಾನೇನ ಗಾಡಿ ಸ್ಟಾರ್ಟ್ ಮಾಡ್ತು ಇಲ್ಲದು ರೋಡ್ಗೆ ಬಂದಾಗನೇ ವಿಜಯನ ಕಾಲ್ ಬರ್ತನೆ ಕಾಲ್ ರಿಸೀವ್ ಮಾಡ್ತು ಹಲೋ ಪನ್ನಾಗ ಅಂಚಿದ್ದು ವಾಯ್ಸ್ ಮಾತ್ರ ರಫ್ ಆದಿತ್ತನ ಅಂಚ ಕಾಲ್ ಕಟ್ ಮಾಡ್ತದೆ ಗೇರ್ ಶಿಫ್ಟ್ ಮಾಡ್ತದೆ ಎಕ್ಸಲೇಟರ್ ಕೊಡ್ದು ನೆಕ್ಸ್ಟ್ ಉಂತಾಯನೇ ಯಾಕಲ್ಲ ಕಾರ್ದ ಮುದ್ದೆ ಹೇಳಿಗೆ ಡಾಲರ್ ಮಾರೆ ದುಮ್ಮು ಸೈಕರ ಅಂಚ ರಡ್ಜನ ಪಿಕಪ್ ಮಲ್ತದೆ ಸೀದಾ ಉಬರ್ ಬತ್ತ ಉಬರ್ ಕಾಕಿ ಪಾಡ್ದು ಹ್ಯಾಂಡಲ್ ಲೆಫ್ಟ್ ತಿರ್ಗದು ಪುತ್ತೂರು ರೋಡ್ ಪತ್ತ ತಮ್ಮನೇಲ್ ತೂದೆ ನಿಗ್ಲೆ ಗೊತ್ತಾದಿಪ್ಪ ಎಂಕ ಒಂಚು ಹೋದಲ್ಲ ಅಂತ ಹಲೋ ದೋಸ್ತರೆ ನಮಸ್ಕಾರ ಅಂಚಲ್ಲರ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಪುತ್ತೂರ್ದ GL1 ಮಾಲ್ ಡಿಪ್ನ ಭಾರತ್ ಸಿನಿಮಾಸ್ಗೆ ಎಂಕ್ಲು పోవుందుಲ್ಲ ಕಾಂತಾರ ಚಾಪ್ಟರ್ 1 ಮೂವಿ ಆಕ್ಚುಲಿ ಪನ್ನೊಡುಂದಾಂಡ ಟಿಕೆಟ್ಗೆ 4 ದಿನದ ನಿಂಚೆ ಟ್ರೈ ಮಲ್ತೊಂದಿತ್ತೆ ಇನಿತ್ತ ಶೋನು ಯಾನು ಕೋಡೆನೆ ಬುಕ್ ಮಲ್ತಿತ್ತೆ ಸೊ ಇನಿ ಕಾಂಡೆ ತೂನಗ ಹೌಸ್ಫುಲ್ ಆದಿತ್ತು ಸೊ ಅಂಚಾದಿಪ್ಪನಗ ಇಲ್ಲಲೇ ವನಸ್ ಮಲ್ತದೆ 1 ಗಂಟೆಗೆ ರೆಡಿ ಆದಿಪ್ಪಲೆ ಪಂಡದಿತ್ತೆ ಯಾನು ವನಸ್ ಮಲ್ತದೆ ಪಿದಾರ್ನಗನೆ 1 ಗಂಟೆ ಕರೆದಿತ್ತಂದು ಸೊ ಅಂಚಾದು ವಿಜಯನ ಕಾಲ್ ಬತ್ತಂದು ಅಂಚಿರ್ತು ವಾಯ್ಸ್ಲ ರಫ್ ಆದಿ ಯಾನ್ ಏ ಪಾಂಡಲ ಮೂವಿ ಪೋಯಂಡ ಉರಿಯೇ ಪೋಪುನ ಅಭ್ಯಾಸನೇ ಇಜ್ಜಿ ಏರಾಂಡಲ ದೋಸ್ತಿನಕ್ಲೆ ಲೆತ್ತಂದೆ ಪೋಪುನ ಎಂಕ್ಲೆಗ್ ಇನಿತ್ತ ಶೋ ಇತ್ತಿನಿ 2 ಗಂಟೆಗೆ ಸೊ 1 ಕಾಲಿಗೆ ಎಂಕ್ಲ ಉಪ್ಪಿನಂಗಡೆ ರೀಚ್ ಆದ 1 ಮುಕ್ಕಾಲಿಗೆ ಪುತ್ತೂರು ರೀಚ್ ಆವಡು ಪಂಡದು ಬಾರಿ ಬೇಗ ಲಾಸ್ಟ್ ಮಂತ್ ಎಂಕ್ಲ ಸೂಫ್ರಮ್ ಶೋ ಮೂವಿ ತಿಯರ 4 ಜನ ಪೋದಿತ್ತ ಸೂಫ್ರಮ್ ಶೋ ಮೂವಿ ಆಲ್ಮೋಸ್ಟ್ ಶೂಟ್ ಆತಿನ ಪೂರ ಕಕ್ಕೆ ಪದವು ಏರಿಯಾಡ್ ಸೊ ನಮ್ಮ ದೋಸ್ತಿನಕ್ಲು ಐಟಿ ಎಲ್ಲೆಲ್ಲ ರೋಲ್ ಮಲ್ತನೆ ಇರ್ದಾರ ಅಕ್ಲಿನ ಬಿಗ್ ಸ್ಕ್ರೀನ್ ಇಡು ತೂಪುನ ಅವಕಾಶ ಎಂಕ್ಲೆ ಯಾನು ಫಸ್ಟ್ ಕಾಂತಾರ ರಿಲೀಸ್ ಆದ 2 ವಾರದ ಬೊಕ್ಕ ಕುಡ್ಲದ ಭಾರತ್ ಮಾಲ್ಡು ಮೂವಿ ತೂತಿನಿ ಆಂಡಲ ಟಿಕೆಟ್ಗೆ 3 ದಿನ ದುಂಬೆ ಬುಕ್ ಮಲ್ಪೊಡಿತ್ತನೆ ಅಂಚನೆ ಕಾಂತಾರ ಚಾಪ್ಟರ್ 1 ದ ಟಿಕೆಟ್ಗೆ 4 ದಿನ ದಿಂಚಿ ಟ್ರೈ ಮಲ್ತೊಂದಿತ್ತೆ ರಿಲೀಸ್ ದಾನೆ ಮೂವಿ ತುಯರ ಪೋಡೊಂದಿತ್ತ ಆಂಡ ಟಿಕೆಟ್ ತಿಕ್ಕಂದೆ 5ನೇ ದಿನ ಪೋಪುನಲೆ ಕಾಂಡ್ ನಮ್ಮ ರಿಕ್ಷಾಡ್ ಪಾತಿರೊಂದು ಬಣ್ಣಗನೆ ರೈಲ್ವೆ ಬ್ರಿಡ್ಜ್ ದ ಅಂಡರ್ಡೆ ಪಾಸ್ ಆನಾಗನೆ ನಮಕ್ ಟ್ರೈನ್ ದ ಹಾರ್ನ್ ಕೇನೋದಿತ್ತಂಡು ಅಂಚ ಒಂತೆ ದುಂಬು ಬಣ್ಣಗ ಟ್ರೈನ್ ಸ್ಟೇಷನ್ ಹಿಡ್ದು ಪಿದಾರ್ದಿತ್ತಂಡು ಸೊ ಅಂಚ ಐನು ದರ್ಶನ ಮಲ್ತದೆ ನಮ್ಮ ಅಲ್ಪರ್ದು ಜಾಗ ಖಾಲಿ ಮಲ್ತ ಟ್ರೈನ್ ಪುತ್ತೂರುರ್ದು ಸುಬ್ರಹ್ಮಣ್ಯ ಪೋಂಡು ಸಿಟಿಗೆ ರೀಚ್ ಆನಾಗನೆ ಎಂಕ್ಲೆ ಗೊತ್ತಾಂಡು ನಮ್ಮ ಮಾಲ್ಗೆ ಬೇಗ ಮುಟ್ಟುವ ಪಂಡದು ಅಂಚ ನಮ್ಮ ಸ್ಲೋ ಬತ್ತ ಮಯೂರ ಸರ್ಕಲ್ ದಡೆ ಎತ್ತನಾಗ ಉರಿ ಬೈಕ್ ದ ಸಡನ್ ಅದು ಹಾರ್ನ್ ಪಾಡೊಂದು ಬತ್ತೆ ಐನು ತೂಯಿನ ನಮ್ಮ ದೋಸ್ತಿನಕ್ಲೆ ಎಂಚ ರಿಯಾಕ್ಟ್ ಮಲ್ತಿರಿಂದ ನಿಕ್ಲೆಕ್ಕೆ ಏನೊಂದು ಬಲೆ ಮಾಲ್ ದ ಗೇಟ್ ದ ಎದುರು ಕೊಣತದು ಪಿರೌಡಿತ್ತನಕ್ಲಡ ಟೈಮೇ ತಾಂಡ್ಕೇಂಡೆ ಅಕ್ಲು ಪಂಡೇರು 1 ಗಂಟೆ 44 ನಿಮಿಷ ಅಂದು ಯಾನ್ ಸಬಸ್ಗಿರಿದ್ದೆತ್ತೊಂದು ಡೌನ್ಗು ಪಾರ್ಕಿಂಗ್ ಏರಿಯಾಗ್ ಬತ್ತೆ ಪಾರ್ಕಿಂಗ್ ಏರಿಯಾಡ್ ನಮಕ್ ಪಾರ್ಕಿಂಗ್ ಸ್ಲಾಟ್ ತೊಯ್ಪೇರು ಅವಲ ದೊಂಬುಡು ಯಾನ್ ಅಕ್ಲಿ ಕ್ವಶನ್ ಮಲ್ತೆ ಐಕಾಕ್ಲು ದಾದ ಪಂಡೇರಂದು ನಿಕ್ಲೆಕ್ಕೇನೊಂದು ಬಲೆ ಗಾಡಿನ ಪಿದಾಯಿ ಪಾರ್ಕ್ ಮಲ್ತದು ಅಂಡರ್ ಗ್ರೌಂಡ್ ದಲ್ಲೇ ನಡ್ತೊಂದು ಬಣ್ಣಗ ನಮಕ್ ಎಲೆಕ್ಟ್ರಿಕ್ ವೆಹಿಕಲ್ ಚಾರ್ಜಿಂಗ್ ಸ್ಟೇಷನ್ ನ ತುಯ್ಯರ್ ತಿಕ್ಕಂಡು ಐನ ಬರೀಟೆನೆ ಪಜ್ಜ ಪಾಡೊಂದು ಬತ್ತದು ನಮ್ಮ ಲಿಫ್ಟ್ ಇತ್ತಿನ ಸೈಡ್ಗೆ ಮೊನೆ ಪಾಡಿ ಲಿಫ್ಟ್ ಇಪ್ಪನ ಪ್ಲೇಸ್ ತಡೆ ಬಣ್ಣಗ ಉರಿ ಹುಡುಗಿ ಲಿಫ್ಟ್ ಬೋಡದು ವೆಯ್ಟ್ ಮಲ್ತೊಂದಿತ್ತೆ ನಮ್ಮಡೆ ಎಂಟ್ರಿ ಕೊರ್ನಾಗ ಆಗೊಂತೆ ಧೈರ್ಯಲ ಬತ್ತಂಡು ಆಂಡ ಹುಡುಗಿ ಮಾತ್ರ ಯಾನು ವಿಡಿಯೋ ಮಲ್ಪುಣಿನೆ ತೂವೊಂದಿತ್ತೆ ಫಸ್ಟ್ ಲಿಫ್ಟ್ ದ ಡೋರ್ ಓಪನ್ ಅಂಡ್ ನಮ್ಮ ಮಾತ ಐತೌಲಾಯ್ಪೋಯ ಲಿಫ್ಟ್ ನಮ್ಮನ 3rd ಫ್ಲೋರ್ ಡಿಪ್ನ ಭಾರತ್ ಸಿನಿಮಾಸ್ ಕೊಣದು ಬುಡ್ಡು ಅಲ್ಪ ಡೋರ್ ಓಪನ್ ಆಯ್ನ ಕೂಡ್ಲೆ ನಮ್ಮ ಪೋದು ಅಲ್ಪದ ಸ್ಟಾಫ್ ಡ ನಮ್ಮ ಟಿಕೆಟ್ ತೊಯ್ಪಾಯ ಸ್ಟಾಫ್ ನಮ್ಮನ ಉಲಾಯ್ ಬುಡಿಯರು ನಮ್ಮ ಪೋಯಿನ ಸ್ಕ್ರೀನ್ 3 ದ ಡೋರ್ ಓಪನ್ ಮಲ್ತದೆ ಸೀದಾ ಉಲಾಯ್ ಥಿಯೇಟರ್ಗೆ ಎಂಕ್ಲೆ ಥಿಯೇಟರ್ ದುಲಾಯ್ ಬತ್ತಾಂಡು ಎಂಕ್ಲೆಗಿತ್ತೆ ಮೂವಿ ತಿಯರಂಡು ಬುಕ್ಕತಿಕ್ಕಗ ಬಾಯ್ ಯಾನಂತೂ ಮೂವಿ ತುದು ಸ್ಟನ್ನದ್ ಪೋತೆ ರಿಷಬ್ ಶೆಟ್ಟರ್ನ ಆಕ್ಟಿಂಗ್ ಮಾತ್ರ ನೆಕ್ಸ್ಟ್ ಲೆವೆಲ್ ಮೂವಿಡೊಂಜಿ ಫಾರೆಸ್ಟ್ ಫೈಟ್ ಸೀನ್ ಉಂಡು ಅವು ಮಾತ್ರ ಅಲ್ಟಿ ಆತಂಡು ಅಂಚನೆ ಕ್ಲೈಮ್ಯಾಕ್ಸ್ ಒಂಜಿ ಆಕ್ಟ್ ಮಲ್ತೆ ರಿಷಬ್ ಶೆಟ್ಟರ್ ನೆಕ್ಸ್ಟ್ ಲೆವೆಲ್ ಉಂಡವು ಮಾತ್ರ ಪೋಲೆ ಮಾತೆರ್ಲ ಮೂವಿ ತೂಲೆ ಥಿಯೇಟರ್ ಎಕ್ಸ್ಪೀರಿಯನ್ಸ್ ಮನ್ಪುಲೆ ಪುತ್ತೂರ್ದು ಬತ್ತನ ಎಂಕಲ್ ಉಪ್ಪಿನಂಗಡಿದ ನೆಕ್ಕಿಲಾಡಿಗೆ ಬತ್ತದ ಅಲ್ಪ ಫಾಸ್ಟ್ ಫುಡ್ ದಡೆ ನಾಷ್ಟ ಮಲ್ಪರ ಬತ್ತ ಅಲ್ಪ ಯಾನ್ನ ಮನೋಜಿಲ ದೋಸೆಲ್ಲ ಬೋಟಿಲ ದೆತ್ತೊಂಡ ಅಂಚನೆ ವಿಜಯ್ ಫ್ರೈಡ್ ರೈಸ್ ಲ ಕಬಾಬ್ಲ ದೆತ್ತೊಂಡೆ ಐರ್ದ ಬೊಕ್ಕ ಜ್ಯೂಸ್ಲ ಆರ್ಡರ್ ಮಲ್ತ ಐನ್ ಪರ್ದೆ ನಮ್ಮ ಇಲ್ಲಡೆ ಪೋಯ